ಹಾಯ್ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮತ್ತೆಲ್ಲ ಎಂತೆಲ್ಲರೂ ಸೌಖ್ಯತೆ. ಸೊ ಏನಿತ್ತೆ ಬಯ್ಯ ಮಧ್ಯಾಹ್ನ ಬಯ್ಯರ್ದ ಲಾಗ್ ಸ್ಟಾರ್ಟ್ ಬಂದಿಲ್ಲ ಶನಿವಾರದ. ಏರ್ ಬೈದ್ಯ ತುಲೆ ಸರೋಜಿನಕ್ಕ ಬೈದ್ಯ ಹಾಯ್ ಮನ್ಪುಲೆ ನಮಸ್ಕಾರ ಮನ್ಪುಲೆ ಬಾಯ್ ಇತ್ತೆ ಲಾಗ್ ಸ್ಟಾರ್ಟ್ ಬಂದಿಗೆ ಬಾಯಿಗೆ ನಮಸ್ಕಾರ. ಸೊ ನಮ್ಮ ರೀಲ್ಸಿಗೆ ರೆಡಿ ಮಾಡ್ತಂದಿಲ್ಲ ಇತ್ತೆ ರೀಲ್ಸ್ ಮಲ್ಲ ರೀಲ್ಸಿಗೆ ಯಾವ ರೀಲ್ಸ್ ಇರೋ ನೀ ರೀಲ್ಸ್ ಅಂತಾರೆ. ಸೊ ಒಂಚದ್ದು ರೆಡಿ ಆವೊಂದುಂಡು ರೀಲ್ಸ್ಗೆ ರೆಡಿ ಆವೊಂದುಂಡು ಪುರ ಗಮ್ಮತ್ತುಂಡು ಇನಿತ. ಸ್ಟೈಲ್ ಅಂಡ್ ಲಿಪ್ಸ್ಟಿಕ್ ಪುರ ಬರ್ಚ ಸ್ಟಾರ್ಟಾ ಎಂಜ ಪ್ರಾಕ್ಟೀಸ್ ಮಾಡ್ಕೊ ಫಸ್ಟ್ ನೀರು ಮರಿ ನಿಂಚ ಮನ್ಪರೆ ದೇವ್ರೇ ಅಂಚಪ್ಪಡಿಯ ಬಂದು ಕೊಡ್ತೀವಿ ಗೊತ್ತಾಗ್ಬೋದು ಕೈ ಗೊರ್ಚಿ ಕಿತ್ತೆ ಉಂಟು ಅವು ಎತ್ತರ ತಿರ್ತು ತಿರ್ತು ತೋಜ್ ಬಿರೋಡಿ ಅಂಚ ನಡು ಐ ಕಂಚಿ ಚೇರ್ದಿಲ್ಲ ಪಂಡಿನ ಓಕೆ ದೇವ್ರೇ ಬಂದು ಬನ್ನಿ ಅಲ್ಲ ಸ್ಟಾರ್ಟ್. ಮುಖನ ರೀಲ್ಸ್ ಮಾತಾಂಡು ಅವೇನು ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಾಡ್ತಿರ್ಲ ಅಂಡು ಈ ಕಡೆ ಒಂಜಿ ಟೈಮ್ ಪಾಸ್ ಆತೆ ಒಂಜಿ ಪಕ್ಕದ ಆಲೇಜಿ ನಿತ್ಯಾಗ ನಿದ್ರೆ ಕೂಡ ಅಂದು ಜೇದ ತೀರಲ್ಲಿ ಚಪ್ಪವನ ಬಾಲೆ ಚಪ್ಪವನು ಚಪ್ಪಡಾವಡು ನನ್ನ ಕಜ್ಜಿಪ್ಪಾವಡು. ಸೊ ಎಟ್ಟಿ ಬತ್ತೊಂದು ಬರ್ತೀನಿ ಅಂಚ ಎಟ್ಟಿ ಬತ್ತು ಎಟ್ಟಿ ಒಂದೇನು ಅಡೆಗೆ ಒಂಚೂರು ಮುಂಚಿನ ಪುಡಿ ಪ್ರಪಾರದ ಚಿಲ್ಲಿ ಮನ್ಪಗಪ್ಪ ಅಂದು. ಸೊ ಮೀಡಿಯಮ್ ಇಂದೇನು ಮನ್ಪುನ ನಿಮ್ಮಲ್ಲ ರಗಲೆತ್ತ ಕಿರಿಕಿರಿ ಆತ ಮನ್ಪೇರೇನು ಬೇತೆ ಮೀನಾಡ ಪುರ ಮಂತ್ ಎಟ್ಟಿ ಮಂತ್ ಕೊರ್ರೆ ಜನ ಒಳ್ಳೆದೀನಿ ಹೆಂಗೆ ಕೊಂಚೂರು ಆರಾಮ ಅಂದೆ ಎಟ್ಟಿ ಮನ್ಪೆರತಲು ಏರು ಮೇಡಮ್ ಒಳ್ಳೆರು ಮುಲ್ಪ
ಮಲ್ಲ ಮೇಡಮ್ ಉಳ್ಳಿ ರೂಪ ಅಂತ ಎಟ್ಟಿ ರೆಡಿ ಅವನುಂಡು ನಂತುಕೊರ್ರೆ ಎಲ್ಲ ಮೇಡಮ್ ಎಂಚಿನ ರಸ ಅವ ಚೋನಿ ಚಿಲ್ಲಿ ಅವ ಚಿಲ್ಲಿ ಅವು ಹಿಂಗೆ ಗೊತ್ತಿತ್ತು ನೀ ಚಿಲ್ಲಿ ಬಂದಿತ್ತೆ ರಸ ಕಾಮನ್ ಕಾಮನ ರಸ ಇದೆ ಗೋವಿ ಅರೆ ಓಲಾ ಪುಂಡಿಗೆ ಓಲಾವು ಅಂಡ್ ಅದಕ್ಕೆ ಒಂದು ಎಟ್ಟಿ ಕಜ್ಜಿ ಪೌಡರ್ ಎಟ್ಟಿ ಗಜ್ಜಿ ಪೌಡರ್ ಅಂತೆಲ್ಲ ಬಂಡ್ಯಾರ ಟ್ಯಾಂಕ್ ಅಂಜಿ ಓ ಅಮ್ಮ ಎಟ್ಟಿದ ಚೋಳಿ ದೊಪ್ಪುನು ಚೋಲಿ ಎಟ್ಟಿದ ಚೋಳಿ ದೊಪ್ಪುನು ಮಂಡೆ ಬೀಲ ಮಾತ ದೊಪ್ಪುನು ಲೈಟ್ ಮಿಡ್ಲದ ಕರ್ಲು ಇಪ್ಪುನು ಮರ ಓಲಿಂಚ ಮಂತ್ನ ಗೀತ್ ಕೊಡ್ತಾಪುನ ಅಂದಿತ್ತೆ ಅವು ಬಕ್ಕ ಅಂತ ಅವರಪ್ಪ ಕೈಟ್ ಹೋಯ್ತನ ಬರ್ಪುಣ ಇಂಚ ಅವು ಬರ್ಪುಜಿ ಕಟ್ಟು ಮಾಡ್ತೀವಿ ಶೋಕ ಅವಳು ಬೇಗ ಬರ್ಪೆತ್ತೆ ಅವ ಮೊದಲೇ ನೆಕ್ ಚೂರು ನೀರು ಬಾಡಿ ಎಟ್ಟಿ ಚಿಲ್ಲಿ ಮಂತೀನಿ ಐಕ್ ಎಟ್ಟಿ ಕ್ವಾಂಟಿಟಿ ಯಾವ ಚಟ ಐಕ್ ಬಟಾಟೆ ಎಲ್ಲ ಒಂತೆ ಪಾರ್ದು ಎಟ್ಟಿ ಚಿಲ್ಲಿ ಮಂತೀನಿ ನಾನು ರಡ್ಡು ಉಂಕ ಓಕೆ ಅಜ್ಜಿ ಪುಲ್ಲಿನ ರೀಲ್ಸ್ ಆಂಡ್ ಸೊ ಯಾನ್ಲ ವ್ಲಾಗ್ ಮಂತ್ ಇತ್ತಿಜಿಗಿನಿ ಮೊಕನ ರೀಲ್ಸ್ ತೋದು ನಿಕಲೆಡ ಮತ್ತೆ ಶೇರ್ ಮನ್ಪುಗ ಬಂದು ವೀಡಿಯೋ ಮಂತೀನಿ ಅಜ್ಜಿನೊಟ್ಟಿಗೆ ಪುಲ್ಲಿನ ರೀಲ್ಸ್ ಸೊ ಪ್ರತಿ ಸಲ ಅಮ್ಮ ಅವ್ರವ್ರು ಇಲ್ಲಾಗ ಬಂದಾಗ ಮೊಕನ ರೀಲ್ಸ್ ಪೂರ ಹೊಂದಿ ಉಪ್ಕೊಂಡು ಅಂಚ ವೀಡಿಯೋ ಮಂತೀನಿ ಆಲ್ರೆಡಿ ಐ ಥರದ್ದು ಏನು ವೀಡಿಯೋನ ಪಾಡ್ದೆ ಸೊ ಹೆಂಗನ ಇಲ್ಲೇ ಶಾಪಿಂಗ್ ಇತ್ತಿನ ವೀಡಿಯೋ ಬಕ್ಕ ಏನು ಲಾಗ್ ಪುರ ಮನ್ಪೆರ ಪೋದಿತ್ತು ಜಾನಿ ಶನಿವಾರ ವೀಡಿಯೋ ಮಂತಿತ್ತಿಜಿ ಬಟ್ ಮೊಕನ ರೀಲ್ಸ್ ಪುರ ತೂನಾಗ ಒಂಜಿ ವೀಡಿಯೋ ಮನ್ಪುಗಂದಾಂಡ್ ಸೊ ಅವೇನು ಶೇರ್ ಮಂತೀನಿ ಬಕ್ಕ ಇನ್ನಿತ ಸ್ಪೆಷಲ್ ಎಟ್ಟಿಲ್ಲ ಬಕ್ಕ ಬಟಾಟೆ ಎಲ್ಲ ಅವೇನು ಯಾವ್ಜಿ ಪಂದು ಬಟಾಟೆ ಪುರ ಪಾರ್ದೊಂಜಿ ಒಂಚೂರು ಜಾಸ್ತಿ ಆಗ್ಬಿಡತ್ತೆ ಕಜಿಪು ಪಂದು ಬಟಾಟೆ ಪುರ ಪಾರ್ದೊಂಜಿ ಚಿಲ್ಲಿ ಮಂತೀನಿ ಸೊ ಈತೆ ಇನ್ನಿತ ವೀಡಿಯೋ ಆಲ್ರೆಡಿ ಸಂಡೇದ ಏನು ಲಾಗ್ ನಿಕ್ಲೆಗ್ ಶೇರ್ ಮಂದೆ ದಾದ ಪಂಡ ಶಾಪಿಂಗ್ ಲಾಗ್ ಬೈಯರ್ದ ಬಕ್ಕ ಅವಲ ವೀಡಿಯೋ ಸ್ಟಾರ್ಟ್ ಮಂತೀನಿ ಅಂಚ ಪಿದೈ ಪೊನ್ನಗೊಂಜಿ ನಿಕ್ಲೆಡ ಶೇರ್ ಮಂತೀನಿ ವೀಡಿಯೋ ಓಕೆ ಇನ್ನಿತ ಈ ವಿಡಿಯೋ ನೀನು ಎಂಡ್ ಮನ್ಪು ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಬಾಯ್ ಬಾಯ್